ಎಂಚ ಸೂಸೈಡ್ ಮಾಡ್ತಾನೆ ಅಂತ ಎನ್ನ ಜುಟ್ಟು ಬರ್ಜಿ ಚಿಕ್ಕ ದಿನಂದು ವ್ಲಾಗ್ ಮಲ್ಪೊಡು. ಹಾಯ್ ಹಲೋ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ವ್ಲಾಗ್ ಸುರು ಮಲ್ಪುನ ದುಂಬು ಏರ್ಪುರ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆವಂದೆ ತೋಂದುಲ್ಲರು ಪ್ಲೀಸ್ ಪೋದು ಸಬ್ಸ್ಕ್ರೈಬ್ ಆಲೆ. ಸಬ್ಸ್ಕ್ರೈಬ್ ಮಲ್ತಾರ ನನ್ನ ವ್ಲಾಗ್ ಸುರು ಮಲ್ಪುಗ ಎನ್ನ ಚಾ ಪರ್ತಾತು ಜಿವ್ಲೈತೆ ಬೇಲೆ ಪುರಾಂಡು ಜಾಲಾಡಿಪುನ ಒಂಜಿ ಬಾಕಿ ಆತನ ಅಂಚ ಜಾಲಾಡಿಪುದು ಬುಕ್ಕ ಚಾ ಬರ್ಕಾತ್ ಇತ್ತೆ ನಮ್ಮ ಜಾಲಾಡಿಪುಗ ಬುಕ್ಕ ಚಾ ಬರ್ಕ ಫುಲ್ ಜಾಲಾಡಿತಾಂಡು ನನ್ನ ಚಾ ಪರ್ಕ ಎಂಕ್ಲೆಗಿ ನೀ ಚಾಗ್ ದೋಸೆ ದೋಸೆ ಎಲ್ಲ ಕೋರಿದ ಕಟ್ಟು ಎನ್ನ ತಾರೆ ತುಲೆಗೆ ಎಂಚ ಪೂರ ಒಟ್ರಾಸ್ತಿಂಡು ತಾರೆನೆ ಬಾರ್ತಿಜಿ ತಾರೆ ಚಂಡಿ ಅಂಚ ಉಳ್ಗಾಡನ್ ಮುಟ್ಟ ಪಾಪರ್ದು ಒಂತೆ ಡ್ರೆಸ್ ದೆಕ್ಕೆರೆತ್ತುಂಡು ಡ್ರೆಸ್ ಪೂರ ದೆಕ್ಕದು ಬುಕೊಂಜಿ ಇರ್ನುದು ಬೀಡಿ ಕಟ್ಟುದು ಇತ್ತೆ ಲಾಗ್ ಸ್ಟಾರ್ಟ್ ಮಲ್ತನ ಎನ್ನ ಜುಟ್ಟು ಬರ್ಜಿ ಗಾಯ್ಸ್ ಅಮ್ಮ ಜುಟ್ಟು ಕಟ್ಟದನ ಇಂಚ ರಿಬ್ಬನ್ ಪೂರ ಪಾಡ್ದು ಅಮ್ಮನ ಕುಜಲುದ್ದ ಬರ್ರ ಏನ್ ಸಾಲೆ ಪೊನಗ ಎಂಕ್ ರಡ್ಡು ಜೋಡೆ ಕಟ್ಟೊಂದಿತ್ತೆ ಇತ್ತೆ ಅಮ್ಮ ದಿನ ಲಂಚನೆ ಕಟ್ಟದು ಎಣ್ಣೆ ಪೂರ ಪಾಡ್ದು ಯಾನ್ ಎಣ್ಣೆನೆ ಪಡು ಓ ರಾವೋಡು ಎಣ್ಣೆ ಪಂಡ ರಾಪುಜಿ ಇತ್ತೆಂಕ್ಲ ತೋಡುಗ್ ಪೋಯ್ ಎಂಕ್ಲ ದೂರ ಒಂದಲ್ಲಮ್ಮ ಎಂಕ್ಲ ತೋಡುಗು ಎಂದೆ ಬುರಿತಾಂಡ ಕೋಲೋನ ಕುಂಡ ತೋಡುಡು ತೋಡುಡು ಬೆಂದ್ರಗ ಪಾಡ್ನಂಚಿನ ಸುಮಾರಿಪ್ಪುಂಡು ಒಂತೆ ಕೋಡೆ ಅಮ್ಮ ಪತ್ತ ಬತ್ತೇರು ಈ ಅಲ್ಲ ಪೊಪ್ಪನೆ ಅಮ್ಮ ನೋಡಿ ನೀರುಂಡು ನೀರುಂಡು ಬುಕ್ಕ ಅಡರೊಲ್ತಿ ಯಾನ ಲಾಸ್ಟ್ ವಿಡಿಯೋ ಹೋಮ್ ಟೂರ್ದ ಮಲ್ತಿತ್ತೆ ಐಟ್ ಕೆಲ ಒಂಜಿ ರಡ್ಡು ಜನ ಕಮೆಂಟ್ ಮಂತಿತ್ತೇರು ಏರು ಸೂಸೈಡ್ ಮಲ್ತನೆ ಬುಕ್ಕ ಬೀಗ ಪಾರ್ದೆ ಇತ್ತಂಡತ್ತ ಎಂಚ ಸೂಸೈಡ್ ಮಲ್ತನೆ ಅಂತ ಐಟ್ ಆನ್ಸರ್ ಪಂತೆ ಯಾನ ಆ ಲಾಗುಡು ಪಂದಿತ್ತೆ ಆಜಿ 7 ತಿಂಗೊಲ್ದ ನಾಂಡು ಸೂಸೈಡ್ ಮಲ್ತಂದು ಆಜಿ 7 ತಿಂಗೊಲತ್ತು ಒಂಜಿ ವರ್ಷ ಅನ್ನತಮ್ಮ ಒಂಜಿ ವರ್ಷ ಒಂದು ಬತ್ತಂಡೆ ಅಂತ ಅಮ್ಮ ಪಂಡೇರು ಅವೇ ಸೂಸೈಡ್ ಮನ್ಸ್ತನೆ ಪಂಡ ಅಕ್ಲೆನ ಪುದರ್ ಉಪುರ ಪಂಡ್ರ ಆಪುಜಿ ಎಂಗ್ಲ ಆಯಿಲನ ಬಾಡಿಗೆಗ್ ಕೊರ್ದಿತ್ತ ಒಂಜಿ ಫ್ಯಾಮಿಲಿಗ್ ಆ ಫ್ಯಾಮಿಲಿಡ್ ಒಂಜಿ ಜನ ಸೂಸೈಡ್ ಮನ್ಪುನ ಬಲ್ದೆತ್ತೊಂದು ಅಂಚ ಅಂಚದ್ದು ಅವು ಇತ್ತೆ ಬಾಕಿಲು ಪಾರ್ದೆ ಉಂಡು ಅಪ್ಪಗ ಬಾಕಿಲು ದೆತ್ತಿತ್ತುಂಡ ಅಕ್ಲೆ ಎತ್ತೇರತ್ತ ಅಂಚದ್ದು ಸೂಸೈಡ್ ಮನ್ಪುನೆ ಸೂಸೈಡ್ ಮಂತ ಬುಕ್ಕ ಆಯಿಲ್ ಅಂಚೆನೆ ಉಂಟು ಎಂಕ್ಲ ಒಂಜಿ 2-3 ಸಲ ಪೋದು ಕ್ಲೀನ್ ಮಲ್ತು ಬಲ್ಲೆದು ಎತ್ತಿದ್ದು ಪೂರ ಬತ್ತನು ಆಯ್ತು ಕಡೆಗೆ ಪೋತುನ ಇಜ್ಜ ಕಮ್ಮಿ ಮೊಳನಿ ಪೋಯ್ತು ಅಮ್ಮ ಸ್ಮೈಲ್
ಅಣ್ಣೆ ಅಮ್ಮಡ ಪನ್ಪುನು ಈರು ಅಮ್ಮ ಈರು ವೀಡಿಯೋಡು ತೆಲ್ಪುನೇನೇ ಇಜ್ಜಾರಂದ ಐಕ ಅಮ್ಮಡ ಪನ್ಪುನೆ ತೆಲಿಪುಲೇನು ಅಂದ yang paton peju ande wante tikandu ini kya nanala tikondu ನೀರು ಫುಲ್ ಆಜೋಡು ಅಪ್ಪಾಗ ಸುಮಾರು ಇಂಕ್ಲ ಲಾಸ್ಟ್ ವರ್ಷ ಎಲ್ಲ ಇಂಚನೆ ಕೊಂಡತ್ತ ಸುಮಾರು ಏನ್ ಪಾತ ನೋಡ ಉಂಡು ಮಾಡಾಳು ಹೌದೈತಿ ಈಗ ಹೌದೈತಿ ಚಂಡಿ ಅಮ್ಮ ಪೋಯರೇನು ಹೇಳಿದ್ದು ನನ್ನ ಪೋದು ಫ್ರಿಜ್ಜಿಡು ಮೀನುಂಡು ಬೂತಾಯಿ അതിന് കായത്ത് മുന്നോട്ട് ആ തീക്കണ്ട് അമ്മ യാ ಉಗುರು ಚೆರು ಬೇರೆ ಹಾಕೊಂಡು ಸೈಡ್ ಹಾಕೊಂಡು ಕಟ್ ಬಂದನೆ ಕಟ್ಟ ಬೇರೆ ಬೋರ್ಡಿಂಗ್ ಯಾನು ವನಸಾದ್ದು ಚೂರು ಮೊಬೈಲ್ ಒತ್ತುಗಂದು ಮಾರ್ಗಡ್ತು ಗೊತ್ತದು ಮರತ ಮಿತ್ತುಕುಲೋ ಉಂಡೆ ಮರಟ್ಟು ಒಂಜಿ ತುಲೆಗೆ ಯಾನು ಇತ್ತೆದು ಒಂದುಲ್ಲೆ ಒಂಜಿ ಒಂದು ಉಚ್ಚುದನೆ ಅದಿಪ್ಪಡು ಉಚ್ಚು ಐನ ಪೊರೆ ದೆತ್ತದು ಪೋತುಂಡು ಯಾನ್ ತೂಪುನೆ ಉದಾದ ಸರಿತು ನಾ ಗೊತ್ತಾಂಡು ಉಚ್ಚುದನೆ ಪೊರೆ ತುಲೆ ಚಿಕ್ಕು ಈತುಂಡು ಇಂದು ಎಂಕ್ಲೆನ ಇಲ್ಲಲ್ಲ ಐನತ್ತು ಒಂದು ಏರು ಕೊರ್ನೆನ್ ಪನ್ಪೆ ಮೂರು ಒಂದು ಪನ್ಪೆ ಇದು ಎಂಕ್ಲೆಗ್ ನೆಂದೆಕ್ಕೊಡ ಇದು ಎಂಕ್ಲೆಗ್ ಅಪ್ಪ ಮಂಗಳವಾರ ಬೇಲೆಗ್ ಪೋಪೆರತ ಇತ್ತೆ ಸುಮಾರು ದಿನ ಬೇಲೆಗ್ ಹೋಗ್ನ ಅಂಚಾನು ಅಪ್ಪನೊಟ್ಟಿ ವಿಡಿಯೋ ಮಲ್ತೊಂದಿಜ್ಜಿ ಬೇಲೆ ಪೋಪೆರತ ಅಲ್ತ ಆಂಟಿ ಎಂಕಂದು ಇದು ಚಿಕ್ಕ ಕೊರ್ತೇರು ಆರು ಪಂತೇರು ಚಿಕ್ಕು ತಿನ್ನೊಂದು ವ್ಲಾಗ್ ಮಲ್ಪೊಡು ಒಂದು ಅಂತ ಪೂರ ಪನ್ನಾಗ ಖುಷಿ ಆಪುಂಡು ಆರೇನ ಸಬ್ಸ್ಕ್ರೈಬರ್ಲ ಖುಷಿ ಆಪುಂಡು ಆರು ವಿಡಿಯೋ ಮಲ್ಪೆರ ಪೂರ ಪನ್ನಾಗ ಬುಕ ಆರೇನ ಡೈಲಿ ವಿಡಿಯೋ ತೂಪೇರು ತೂದು ಬುಕ ಅಪ್ಪಡ ಪನೆರುಂಡು ಎಡ್ಡೆ ಆಪುನ ಒಂದು ಐನಪ್ಪ ಎಂಡ ಪನ್ಪೇರು ಎಡ್ಡೆ ಆಪುನ ಪಂತೇರು ರೆಸಿಪಿ ಪೂರ ಮಲ್ಪುನ ಎಡ್ಡೆ ಆಪುನಿಗೆ ಯಾರಿಗೆ ಥ್ಯಾಂಕ್ ಯು ಆಂಟಿ ಚಿಕ್ಕು ಕೊರ್ನೈಕ್ ಕೋಡೆ ಕೊಂತೊರೆಯೊಟ್ಟಿಗೆ ಒಂಜಿ ಚಿಕ್ಕು ತಿಂದಾನೆಂಕ್ಲೆಗ್ ಇತ್ತೆ ಒಂಜಿ ತಿನ್ಪುನ ಯಾಲ ಅಮ್ಮಲ ಬುಕ್ಕದ ಒಂಚೂರು ಅಣ್ಣ ಆಗೋದು ಯಾರುಂಡು ಅಣ್ಣನಕ್ಲೆಗ್ ಆಂಟಿನ ಪುದರ್ ಗೊತ್ತುಜ್ಜಿ ಜನ ಆಂಟಿನ ಪುದರ್ ಪನ್ಪೆ ಈ ವಿಡಿಯೋಡು ಅಪ್ಪಡ ಕೇಂಡಾರ್ನ ಪುದರ್ದಾಯ್ತ ಅಂತ ಅಪ್ಪಗ್ಲ ಗೊತ್ತಿಜ್ಜಿ ಇದು ಎಂಕ್ ಒಂದು ಅಮ್ಮ ಕೊಡ್ತಾರೆ ಅಮ್ಮ ಫ್ರಿಜ್ ಹಿಡ್ದಿತ್ತಿರಂಚ ಕೋಲ್ಡ್ ಹೌದಾ ಸೊಪ್ಪುನ್ ಚಿಕ್ಕು
ಯಾನಿತ್ತೆ ದಾದ ಮಲ್ತೊಂದುಲ್ಲೆ ಪಣದು ಏನ ದುಂಬುದಲ್ಲ ಆಗುತ್ತು ಇನ್ನಾಗ್ಲೆ ಪೂರ ಗೊತ್ತಿಪ್ಪು ತೂವನ್ನಾಗ್ಲೆ ತೂಲೆ ಒಂದು ಹೇರ್ ಫಾಲ್ ಪಂಡದ ಒಂಜಿ ವಿಡಿಯೋ ಮಲ್ತಿತ್ತೆ ಆ ವಿಡಿಯೋ ತೂವನ್ನಾಗ್ಲು ಪೋದು ತೂಲೆ ಹೆಲ್ಪ್ ಆಪುಂಡು ನಿಕ್ಲೆ ಇಲ್ಲ. ಈ ಲಾಗ್ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಈ ಲಾಗ್ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಶೇರ್ ಕಮೆಂಟ್ ಮನ್ಪುಲೆ. ನನಂಜಿ ಲಾಗ್ ತಿಕ್ಕು ಬೇರೆ ಟಾಟಾ ಬಾಯ್ ಬಾಯ್. ಇಲ್ಲ ಮಲ್ಲೆ ಟಾಟಾ ಬಾಯ್ ಬಾಯ್ ಸೋಕು